ಹೆಲೋ ಫ್ರೆಂಡ್ಸ್, ಯಾನ್ ಚಂದ್ರಿಕಾ ನಿಕ್ಲೆನ್ ಪೂರ ಕ್ಲೆನ್ಲ ಅನ್ನಪೂರ್ಣೆ ಕಿಚನ್ಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ಇನಿ ಯಾನ್ ಮೂಲು ಅರಿತ್ತ ಸೇಮಿಗೆ ಮಲ್ತೊಂದುಲ್ಲೆ. ಅವು ಯಾನ್ ಮಿಕ್ಸಿಡ್ ಕಡೆದು ಎಂಚ ಮಲ್ಪುನೊಂದು ತೋಜ್ಪಾವೊಂದುಲ್ಲೆ. ತುಲೆ ಯಾನ್ ಮೂಲು 1 kg ಅರಿದೆತೊಂದೆ ಅವೆನ್ ಒಂಜಿ ಆಜಿ ಗಂಟೆ ನೀರಿಡು ಬೊದಲ್ಪ ದೀತೆ. ಜಾಸ್ತಿ ಬೊದಲುಂಡ ಶೋಕ್ ಆಪುಂಡು ಬೇಗ ಸಣ್ಣ ಆಪುಂಡು. ಇತ್ತೆ ತುಲೆ ಯಾನ್ ಫಸ್ಟ್ ಶೋಕ್ ಲುಂಬುದು ಕೊಣತ್ತದು ಅವಿನ ಒಂತೆಂತೆನೆ ಪಾಡ್ದು ನೀರು ಪಾಡಂದೆ ಚೂರು ಮಿಕ್ಸಿಡ್ ಪೊಡಿ ಮಲ್ತೊಂಬೆ. ಇತ್ತೆ ಉರ್ಪೆಲ್ಲರಿಯಾಣ ಮಿಕ್ಸಿಡ್ ಆಪುಜಿಂದು ಇಪ್ಪುಂಡು ಪೂರ ಕ್ಲೆಡೆಲ್ಲ ಗ್ರೈಂಡರ್ ಇಪ್ಪುಜಿ ಅಂಚದಿಪ್ಪನ ನಮ್ಮ ಮಿಕ್ಸಿಡೇ ಮಲ್ಪೊಲಿ ಉಂದೇನ ತುಲೆ. ಇತ್ತೆ ಇಂದೇನು ಇಂಚ ಸಣ್ಣ ಪೊಡಿ ಆಂಡ್ ನೀರು ಪಾಡಂದೆ ಇತ್ತೆ ಚೂರು ನೀರು ಪಾಡ್ದು ಮತ್ತು ಗಟ್ಟಿ ಕಡೆಯುಡು ಐಕ್ ನೀಲು ಒಂತೆಂತೆನೆ ಕಡೆಯಲೆ. ಒಂಜಿ ವೇಳೆ ನಿಕ್ಲ ಗ್ರೈಂಡರ್ ಉಂಡು ಪಂದಂಡ ನಿಗ್ಲು ಗ್ರೈಂಡರ್ಡೆ ಪಾಡ್ದು ಕಡೆಯೋಲಿ. ಇದು ತುಲೆ ಒಂದೇನು ಇಂಚನೆ ಯಾನು ಪೂರ ಅರೆನ್ಲ ಸಣ್ಣ ಕಡೆದು ಕೊಣಪೆ ಫಸ್ಟ್ ಪೊಡಿ ಮಲ್ತದು ಬೊಕ್ಕ ನೀರು ಪಾಡ್ದು ಅಂಚನೆ ಸಣ್ಣ ಕಡೆದು ನಮಕ್ ಈತ ದಪ್ಪ ಬೋಡು ಹಿಟ್ಟು ಮಸ್ತ್ ನೀರು ಮಲ್ಪುನ ಬೊಡ್ಚಿ. ಒಂಜಿ ವೇಳೆ ನಿಕ್ಲ ಬಂದ ಕಡೆ ನೀರಾಂಡಂದಾಂಡ ಚೂರು ಅವೆನ್ ಬೆಚ್ಚ ಮಲ್ಪಲೆ ಗ್ಯಾಸ್ಡ್ ಅಪಗವು ಗಟ್ಟಿ ಆಪುಂಡು. ತುಲೆ ಇತ್ತೆ ಪೂರ ಒಂದು ಇಂಚಾಂಡ್ ನೆಕ್ಕಿತ್ತೆ ನಮ್ಮ ಉಪ್ಪು ಪಾಡ್ಗ ಏನು ಉಪ್ಪು ಪಾಡ್ದಿಜ್ಜಾಂಡ್ ಇತ್ತೆ ಮೂಲೆ ಏನು 1 kg ಅರಿಕೆ 2 ಸ್ಪೂನು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ತೆ ತುಲೆ ಪೂರ ನೀಟಾದ ಮಿಕ್ಸ್ ಆವಡ್ ಒಂಜೇ ಕಡಿಟು ಒಂದುನ ಬುಡ್ಚಿ ಉಪ್ಪು ಇಂಚ ಫುಲ್ ನೀಟಾದ ಮಿಕ್ಸ್ ಮಲ್ತದು ನಮ್ಮ ಬೊಕ್ಕ ಪುಂಡಿ ಮಲ್ತಂಡ ಪುಂಡಿ ಮಲ್ಪನಾಗ ಒಂತೆ ಮಲ್ಲ ಪುಂಡಿ ಮಲ್ಪುಡು. ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತ ಜರು ಇತ್ತೆ ಈ ವಿಡಿಯೋನು ತೂವೊಂದುಲ್ಲರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ತುಲೆ ಈತ್ ಗಟ್ಟಿ ಬರೋಡು ಪುಂಡಿ ಮಲ್ಪರೆ ಬರೋಡವು. ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಾಗಲೆ ಪೂರ ಶೇರ್ ಮಲ್ತದು ಎಂಕ್ ಸಪೋರ್ಟ್ ಮಲ್ಪಲೆ. ತುಲೆ ಇತ್ತೆ ಒಂದು ಯಾವು ಒಂದು ಆಂಡ್ ಪೂರ ಮಿಕ್ಸ್ ನೆಕ್ಸ್ಟ್ ಯಾನ್ ತುಲೆ ಒಂಜಿ ತೊಂದರ್ದ ಕರನ್ ನೀರು ಬೆಚ್ಚವರೆ ದೀತೆ ಆಲ್ರೆಡಿ ಐಕಿತ್ತೆ ನಮ್ಮ ಮುಚ್ಚಲ ಮುಚ್ಚಿದು ಬೆಚ್ಚವರೆ ಬುಡಿಯೆ ತುಲಂಜಿ 5 ನಿಮಿಷ ಅವು ನೀರು ಕೊದ್ದಿಯುಂಡು. ಇತ್ತೆ ನೀರು ಕೊದ್ದಿದ್ದು ಆಯ್ಬೋಕ ನಮ್ಮ ಒಂದೇನು ಪುಂಡಿ ಮಲ್ಪುಡು ಪುಂಡಿ ಮಲ್ಪುನ ಪಂಡ ಎಲ್ಲಿಯ ಪುಂಡಿ ಬೊಡ್ಚಿ ನಮ್ಮ ಒಂತೆ ಮಲ್ಲ ಪುಂಡಿ ಮಲ್ಪುಡು. ತುಲೆ ಯಾನ್ ತೋಜ್ಪ ಒಂದುಲೆ ಏತ್ ಮಲ್ಲ ಸೈಜಂದು ಈತ್ ಮಲ್ಲ ಸೈಜ್ ಪುಂಡಿ ಮಲ್ಪುಡು ಎಲ್ಲಿಯ ಮಲ್ತಂಡಲ್ಲ ಆಪುಂಡು ಆಂಡ ನಮಕವು ಸೇಮ ದಡ್ಡದ ಮನೆಗೆ ಬಣ್ಣ ರಡ್ರಡ್ ಪಾಡೋಡು ಆಪುಂಡು ಐಕಿತ್ತೆ ಒಂಜೆ ಮಲ್ಲ ಮಲ್ತನ ಹೊರನೆ ಒಂಜೆ ಪಾಡ್ರೆ ಆಪುಂಡು. ಇಂಚನೆ ಪುಂಡಿ ಮಲ್ತ ನಮ್ಮ ಪೂರವೆಲ್ಲ ಈ ತೊಂದರ್ದರಟ್ಟು ಬೇಯರೆ ದೇಕ ಇತ್ತೆ ನೀರು ಬೆಚ್ಚ ಆತಂಡು ನಮ್ಮ ಇತ್ತೆ ಪೂರ ಪುಣ್ಣಿಲ್ಲ ಇಂಚನೆ ಮಲ್ತದು ಬೇಯರೆ ಒಂಜಿ 40 ನಿಮಿಷ ಬೇಯ್ಪವಡು. ತುಲೆ ಈತ ಮಲ್ಲ ಯಾರು ಇಂಚನೆ ಮಲ್ತದು ನಮ್ಮ ಒಂಜಿ 40 ನಿಮಿಷ ಇಂಚನೆ ತುಲೆ ಪೂರ ಆಂಡ್ ಮಲ್ತಿಯೆ ಇತ್ತೆ ಒಂದೇನು ಮುಚ್ಚಲ ಮುಚ್ಚಿದ ಒಂಜಿ 40 ನಿಮಿಷ ಬೇರೆ ಬುಡ್ಕ ನಮ್ಮ ಇತ್ತೆ ತುಲೆ ಯಾನ್ ಮುಲ್ಲಿಕ್ಲು ತುಲೆ ಒಂದು ನಮ್ಮ ಸೇಮಿಗೆ ಮಲ್ಪುನ ಮಣೆ ಒಂದು ಮಸ್ತ್ ಸುಲಭ ಆಪುಂಡು ನೆಟ್ಟು ಒಂಜಿ ವೇಳೆ ಒಂದು ಎಲ್ಲಿಯ ಜೋಕುಲ್ಲ ನೆಟ್ಟು ಮಲ್ಪೊಲೆ ಬೊಕ್ಕೊಂಜಿ ತಿಕ್ಕೊಂಡು ಕರ್ಬದ ಅವಂತೆ ಬಂಗ ಮಾತ್ರ ಒಂದು ಮಸ್ತ್ ಸುಲಭ. ಒಂದು ಒರಿಯಾಗ್ಲ ಒರಿ 2 ಜನ ಬೋಡೊಂದಿಜ್ಜಿ ಒರಿಯಲ ಒಂದು ಸೇಮಿಗೆ ಮಲ್ಪೊಲೆ ನೆಟ್ಟು ತುಲೆ ಅನ್ನಿಕ್ಲೆ ಒಂದು ತೋಜ್ಪಾವೆ ತುಲೆ ಇಂಚ ಇಪ್ಪುಂಡು ಫಸ್ಟ್ ನಮ್ಮ ಆಯ್ತಾ ಸಟ್ಟನ್ನು ಮಿತ್ತದಿಂಚ ಕದೆಲ್ಪರ ಹಾಪುಣ ದೆತ್ತದು ನೆಕ್ ಚೂರಿಯಾನಿ ಎಣ್ಣೆ ಪೂಜೊಂದೆ ಫಸ್ಟಿಗೆ ನೀಟಾದ ಬರ್ಪುಣೊಂದು ಇತ್ತೆ ತುಲೆ ಅವಿನ ಅಂಚನೆ ಅಡಿಟ್ಟು ಅವಿನ ಫಿಕ್ಸ್ ಮಲ್ಪ್ತದು ನಮ್ಮ ನೆಕ್ಸ್ಟ್ ಐಕ್ ಬೆಚ್ಚನೆ ಪುಂಡಿ ಪಾಡ್ದು ಸೇಮಿಗೆ ಒತ್ತೊಡು. ತುಲೆ ಇತ್ತನೊಂದು ಟೈಟ್ ಮಲ್ತೊಂಡೆ ತುಲೆ ಇಂಚ ತಿರ್ಗಂಡಾಂಡು ಖಾಲಿ ಮಸ್ತ್ ಸುಲಭ ನೆಟ್ಟು. ತುಲೆ ಇತ್ತೆ ಒಂದೇನು ನಮ್ಮ ಒಂದು ರೆಡಿ ಮಲ್ತಿವಂಡೆ ಇತ್ತೆ ಏನು ಪುಂಡಿ ಬೇಯ್ತಣ ಅಂದು ತೂಕ ಆಲ್ಮೋಸ್ಟ್ 40 ನಿಮಿಷ ಕರಿಂಡು ತುಲೆ ಇತ್ತೆ ನಮ್ಮ ಪುಂಡಿ ಬೇಯ್ತಣಂದೆ ತೋಜು ನೆಂಕ ತೂಪೆ ನಿಕ್ಲೆಗ ತೋಜ್ಪಾವೆ ತುಲೆ ಪುಂಡಿ ಬೇಯ್ತಣ ಅಂತುಲೆ ಒಂಜಿ ಕಡ್ಡಿ ಈಜಿನ ಏನಾಂಡ ಸ್ಪೂನ್ ಮಿನಿ ಪಾಡ್ದು ಇಂಚ ತೋಲೆ ನಮಕ್ ತುಲೆ ಮುಟ್ಟುನಗನೆ ಗೊತ್ತಾಪುಂಡು ನಮಕ್ ಅಂಟುಜಿ ಕೈಕ್ ಪುಂಡಿ ಬೇಯ್ತಂಡು. ಇತ್ತೆ ನಮ್ಮ ಒಂಜೊಂಜೆ ಪುಂಡಿಂದ ಎತ್ತದು ನಮ್ಮ ಅವು ಸೇಮಿಗೆದ ನೆಕ್ ಪಾಡೋಡು ಪಾತ್ರೆ ಉಂಡತ ತಿರ್ತದ ಐಕ್ ಪಾಡ್ದು ತಿರ್ಗಂಡಾಂಡ್ ಮಾತ್ರ ಗ್ಯಾಸ್ ಬಂದ್ ಮಲ್ಪುಡ್ಚಿ ಸ್ಲೋ ಫ್ಲೇಮ್ಡ್ ಗ್ಯಾಸ್ ಚಾಲಿಪ್ಪಡು ಪುಂಡಿ ಸ್ಲೋ ಫ್ಲೇಮ್ಡ್ ಇಪ್ಪಡು ಗ್ಯಾಸ್ ಬಂದ್ ಮಲ್ತನ್ನ ನಿಕ್ಲೆಗ ಬೊಕ ಸೇವಿಗೆ ಒತ್ತರೆಗ ಹಾರ್ಡ್ ಆಪುಂಡು ಆತೆ ಬೊಕ ದಾಲ ಹೆಚ್ಚೆ ತುಲೆ ಇತ್ತೆ ಬೆಚ್ಚ ಇತ್ತನ ನೀಟಾದ ಮಸ್ತ್ ಶೋಕಾದ ಬರ್ಪುಂಡು ಸೇಮಿಗೆ ಅಂಚದ್ ನಮ್ಮ ಗ್ಯಾಸ್ ಸ್ಲೋದಿಕ ತುಲೆ ಇತ್ತೆ ಪಾಡಿಯಾನ ಇತ್ತೆ ನಮಕ್ ಮಿತ್ತಡೋರಿ ತಿರ್ಗಂಡ ತಿರ್ತಡು ನಮ್ಮ ಇಂಚೋರಿ ಇಂಚ ಪತ್ತಂಡ ಆಂಡ್ ನಮಕ್ ನಿಗ್ಲಿ ಓ ಶೇಪೋಡ ಅವೇ ಶೇಪುಡ ಸೇವಿಗೆನ ತಿರ್ತಡು ಇಂಚ ಪತ್ತಲೆ ತುಲೆ ಆಂಡ್ ಫಸ್ಟ್ ದ ಇತ್ತೆ ಯಾನ್ ಒಂದೇನು ಒಂಜಿ ಇರೆಕ್ ಒಂಜಿ ಇರೆ ಆಲ್ರೆಡಿ ರೆಡಿ ಮಲ್ತೀವಂದೆ ಐಕ್ ಪಾಡ್ವೆ
ತುಲೆ ಇಂಚನೆ ನಮ್ಮ ಪೂರ ಸೇವಿಗೆಲ್ಲ ಪುಂಡಿನ ಪಾಡ್ದು ಸೇವಿಗೆ ಮಲ್ಪುಗ ತುಲೆ ಇದು ನೆಕ್ಸ್ಟ್ಲ ಅಂಚನೆ ಪಾಡ್ಯ ತುಲೆ ಇದು ಏತು ನೀಟಾದ ಶೋಕ್ ಬರ್ಪುಂಡು ಮಸ್ತ್ ಹಾರ್ಡ್ ಆಪುಜಿ ನಮಕ್ ಸೇಮಿಗೆ ಮಲ್ಪರೆ ಮಸ್ತ್ ಸುಲಭ ಆಪುಂಡು ಈ ಮಣಿಟ್ಟು ಇತ್ತೆ ಆಂಡ್ ರಡ್ನೆದಲ್ಲ ತುಲೆ ಒಂದೆಲ್ಲ ಅಂಚನೆ ವೇರೇಕ್ ಪಾಡ್ದು ಕೊಣಪ್ಪೆ ಇದು ತುಲೆ ಮೂಜಿನದ ಇಂಚನೆ ಬೆಚ್ಚ ಬೆಚ್ಚ ಪುಂಡಿನೇ ನಮ್ಮ ಸೇವಿಗೆದ ಮಣೆಕ್ ಪಾಡುಡು ಅಪ್ಪಾಗ ನಮ್ಮ ಸೇವಿಗೆ ಮಸ್ತ್ ನಿಕ್ಲೆಗ್ ಅವು ತಿರ್ಗವರೆ ಪೂರ ಮಸ್ತ್ ಈಸಿ ಆಪುಂಡು ಮಾರಿ ಹಾರ್ಡ್ ಆಪುಜಿ ಇಂಚನೆ ಯಾನು ಪೂರ ಸೇಮಿಗೆಲ್ಲ ಮಲ್ತದ ನಿಕ್ಲೆ ತೋಜ್ಪಾವೆ ತುಲೆ ಇದು ತುಲೆ ಏತು ಶೋಕು ಬತ್ತಂಡು ಒಂದು ಏನು ಉರ್ಪೆಲ್ಲ ಅರಿಟ್ಟು ಮಲ್ದೇನೆ ನಿಕ್ಕುಲ್ ಬೋಡನ ಬಳಂತೆಡ್ಲ ಮಲ್ಪೊಲಿ ತುಲೆ ಏತ ಈತ್ ಸೇಮಿಗೆ ಆಂಡ್ ತುಲೆ ಏತು ಶೋಕಾದ ಬತ್ತನೆ ನಾನು ರಡ್ಡಿ ಇರೇಟ್ ಪಾಡಿದ ಬೆಚ್ಚ ಬೆಚ್ಚ ಮೇಲ್ ಪಂಡ ಅಂಟುಂಡು ಪಂದು ಒಂದು ಅರತ್ತಿ ಬೊಕ್ಕ ತುಲೆ ಏನೈತೆ ಒಂಜೆ ಪಾತ್ರೆಗ್ ಇರೆ ಪಾಡ್ದು ಐತ ಮಿತ್ತು ದಿಯೊಂದುಲ್ಲ ಅರತ್ತಿ ಬೊಕ್ಕ ಅವು ಅಂಟುಜಿ ಬೆಚ್ಚ ಬೆಚ್ಚ ಚೂರು ಅಂಟುನ ಸಾಧ್ಯತೆ ಉಂಡು ಐಕ್ ನಮ್ಮ ಅರತ್ತಿ ಬೊಕ್ಕ ನಮ್ಮ ಒಂಜೇಕೆ ಪಾಡ್ದು ಐತೆ ನಿಕ್ಲೆ ಒಂದೇನು ಒಂಜಿ ಪ್ಲೇಟ್ಗೆ ಸರ್ವ್ ಮಲ್ತೋದು ತೋಚ್ಪವೆ ಒಂದು ನಮಕ್ ಕೋರಿ ಸಾರು ಇತ್ತಂಡ ಆತಂಡ ತಾರೆದ ಪೇರು ಮಲ್ಪೇರು ಸೇಮಿಗೆ ತಾರೆದ ಪೇರು ಅವಲ ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್ ಏತು ಸುಲಭ ತುಲೆ ಒಂದು ಸೇಮಿಗೆ ಮಲ್ಪರೆ ಖಂಡಿತವರ ಟ್ರೈ ಮಲ್ಪಲೆ ನಿಗಲ ಉರ್ಪೆಲರೆ ಆಯ್ಜಿನ ಬಳಂತರಿಟ್ಲ ಮಲ್ಪೊಲಿ ಒಂದೇನು ಇಂಚನೆ ಅಪಂಡ ದಾಯ ತಡ ನಿಗಲು ಎಂಚಾತಂಡು ಪಂದು ಎಂಕ್ ಕಮೆಂಟ್ ಮಲ್ತು ಪನ್ಯರೆ ಮಾತ್ರ ಮರಪೊರ್ಚಿ ಅಂಚನೆ ಈ ವಿಡಿಯೋ ನಿಕ್ಲಿಗೆ ಖುಷಿ ಆಂಡ ಖಂಡಿತ ಒಂಜಿ ಲೈಕ್ ಕೊರಿಯರೆಲ್ಲ ಮರಪೊರ್ಚಿ ತುಲೆ ಏತು ಉದುರಾದ ಬತ್ತಣ ತುಲೆ ಅಪಂಡ ನಿಕ್ಲೆ ಪೂರಗ್ಲೆಲ್ಲ ಈ ಎನ್ನ ವಿಡಿಯೋ ತುಯಿನೈಕ್ ತುಂಬ ಧನ್ಯವಾದ.